ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 29/11/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಒಂಜಿ ವೇಳೆ ಶಿವಬಾಬಾಗ್ ಗೌರವ ಕೊರ್ಪರು ಪಂಡಿತ್ತುಂಡ ಅರ್ನ ಶ್ರೀಮತ ತಲೆಕ ನಡಪರು. ಶ್ರೀಮತ ತಲೆಕ ನಡಪುನಿ ಪಂಡ ಬಾಬಾಗ್ ಗೌರವ ಕೊರ್ಪುನಾದುಂಡು. ಪ್ರಶ್ನೆ: ಜೋಕುಲು ಬಾಬರ್ದುಲ ಜಾದೂಗಾರಾದುಲ್ಲೆರಿಂಚ? ಉತ್ತರ: ಶ್ರೇಷ್ಠಾತಿಶ್ರೇಷ್ಠ ಬಾಬನು ತಮ್ಮ ಬಾಲ್ಯಾದು ಮಲ್ತೊನ್ನವು ತನು ಮನ ಧನುರ್ದು ಬಾಬನು ಹಕ್ಕುದಾರರಾದು ಮಲ್ತೊಂದು ಅರ್ಪಣೆಯಾಪುನನೆ ಜೋಕುಲ್ನ ಜಾದೂಗರಿತನಾದುಂಡು. ಏ ರೀತೆ ಭಗವಂತನು ತಮ್ಮ ಹಕ್ಕುದಾರಾದು ಮಲ್ತೊನವಿರೋ ಅಕುಲೆ 21 ಜನ್ಮ ಮುಟ್ಟಗಲ ಆಸ್ತಿಗ ಅಧಿಕಾರಿಯಾದು ಉಡ್ಪೇರು. ಪ್ರಶ್ನೆ: ಧರ್ಮರಾಜೆ ತೀರ್ಪುನು ಕೊರ್ರೆ ವಾ ಜೋಕುಲೆಗಾದು ಕುಲ್ಲೋಡಾಪುಂಡು? ಉತ್ತರ: ಏರು ದಾನ ಕೊರ್ನಂಚಿನ ವಸ್ತುನು ತಿರ್ಗದು ಪಡೆಪನ ಸಂಕಲ್ಪ ಪಡೆಪೆರು ಮಾಯಿಗ್ ವಶಾದು ಸೇವಾಭಂಗ ಮಲ್ಪೆರೋ ಅಕಲೆಗಾದು ಧರ್ಮರಾಜನ ಸಭೆಗುಳ್ಳುಂಡು. ಓಂ ಶಾಂತಿ. ಆತ್ಮಿಕ ವಿಚಿತ್ರ ಬಾಬಾ ವಿಚಿತ್ರ ಜೋಕ್ಲೆಗೆ ತೆರಿಪೆರು ಪಂಡ ದೂರ ದೇಶಡುಪ್ಪುನಕುಲು ಅಕಲೆಗ್ ಪರಮಪಿತ ಪರಮಾತ್ಮೆ ಪಂದಲೆ ಪೋಡಾಪುಂಡು. ಆರು ಮಸ್ತು ದೂರ ದೇಶಡ್ದು ಬತ್ತದು ಈ ಬ್ರಹ್ಮನ ಶರೀರದ ಮೂಲಕ ಓದವಿರು. ಇತ್ತೆ ಏರು ಓದವಿರೋ ಅಕಲು ಓದು ನಂಚಿನಕಲ್ನ ಜೊತೆ ಸಂಬಂಧವನ್ನು ತಾನಾದೇ ಜೋಡಿಸವಿರು. ಅರೆಗ್ ಹೇ ಜೋಕ್ಲೆ ಶಿಕ್ಷಕನೊಟ್ಟಿಗೆ ಸಂಬಂಧ ದೀಲೆ ಅತ್ತಂಡ ನೆನಪು ಮಲ್ಪಲೆ ಪಂದು ಪನೋಡಾಪುಜಿ. ಬಾಬಾ ತೆರಿಪೆರು ಹೇ ಆತ್ಮಿಕ ಜೋಕ್ಲೆ ಯಾನು ನಿಕಲ್ನ ಅಪ್ಪಲಾದುಲ್ಲೆ ಶಿಕ್ಷಕಲಾದುಲ್ಲೆ ಗುರುಲಾದುಲ್ಲೆ ಬೇರ್ನ ಜೊತೆ ಯೋಗೊಂದಿಲೆ ಪಂಡ ಬಾಬನು ನೆನಪು ಮಲ್ಪಲೆ ಬೇರೆ ವಿಚಿತ್ರ ಬಾಬಾ ದುಲ್ಲೆರು ನಿಕಲು ಕುಡ ಬೇರೇನು ಮರತು ಪೋಪನ ಕಾರಣ ಪನೋಡಾಪುಂಡು. ಓದವನಂಚಿನ ಬಾಬನು ನೆನಪು ಮಲ್ಪು ನಿರ್ದವರ ನಿಕಲ್ನ ಪಾಪ ನಾಶ ಆಪುಂಡು. ಶಿಕ್ಷಕ್ಕೆ ಎನ್ನನು ತೂಲೆ ಪಂದು ಪಂಡ್ರೆ ಕಾಯ್ದೆ ಇಜ್ಜಿ ಆಂಡ ಇಂದೆಟ್ಟು ಮಸ್ತ್ ಲಾಭ ಉಂಡು. ಬಾಬಾ ಪನ್ಪೇರು ಕೇವಲ ಏನನ್ನು ನೆನಪು ಮಲ್ಪಲೆ ಆ ನೆನಪುದ ಬಲೋರ್ದೆ ನಿಕಲ್ನ ಪಾಪ ನಾಶ ಆಪುಂಡು. ಇನ್ನೇನು ನೆನಪುದ ಯಾತ್ರೆ ಪಂದು ಲೆಪ್ಪೊಡಾಪುಂಡು. ಇತ್ತೆ ಆತ್ಮಿಕ ವಿಚಿತ್ರ ಬಾಬಾ ಜೋಕ್ಲೆನ್ ತೂಪೇರು ಜೋಕುಲು ನಿಕ್ಲೆನು ಆತ್ಮ ಪಂದು ತೆರೆದು ತನ್ನ ವಿಚಿತ್ರ ಪಂಡ ಅಶರೀರಿ ಬಾಬನೇ ನೆನಪು ಮಲ್ಪೇರು. ನಿಕಲು ಗಳಿಗೆಗೂ ಶರೀರಡು ಬರ್ಪರು ಯಾನಂತೂ ಇಡೀ ಕಲ್ಪೊಡು ಶರೀರದು ಬರ್ಪುಜಿ ಕೇವಲ ಸಂಗಮೇಗೊಟ್ಟು ಮಾತ್ರ ಮಸ್ತ್ ದೂರ ದೇಶಡ್ದು ನಿಕಲು ಜೋಕ್ಲೆಗಾದು ಓದೇರು ಬರ್ಪೆ ಇಂದೇನು ಎಡ್ಡೆ ನೆನಪು ಮಲ್ಪೊಡು. ಬಾಬಾ ಎಂಕಲ್ನ ಅಪ್ಪ ಶಿಕ್ಷಕ ಸದ್ಗುರುವಾದುಲ್ಲೇರು ವಿಚಿತ್ರವಾದುಲ್ಲೇರು. ಅರೆಗ ಅರ್ನನೆ ಆಯ್ನಂಚಿನ ಶರೀರ ಇಜ್ಜಿ ಆಯ್ನೆಡ್ದವರ 5 ಬೊಕ್ಕ ಇಂಚ ಬರ್ಪೇರು. ಯಾನ್ ಪ್ರಕೃತಿದ ಮೋನಿದ ಆಧಾರನು ದೆತೊನಡಾಪುಂಡು ಪಂದು ಬಾಬಾ ತೆರಿಪವೆರು. ಯಾನಂತೂ ವಿಚಿತ್ರವಾದುಲ್ಲೆ ನಿಕಲು ಮಾತೆರ್ಲ ಚಿತ್ರ ಉಪ್ಪುನಂಚಿನಕಲಾದುಲ್ಲರು. ಆಯ್ನೆಡ್ದವರ ಎಂಕಂತೂ ಅಗತ್ಯವಾದ ರಥ ಬ್ರಹ್ಮ ಬೋಡಾಪುಂಡತ್ತೆ ಕುದುರೆ ಗಾಡಿದಂತೂ ಬರ್ಪುಜಿತಾನೆ. ಬಾಬಾ ಪನ್ಪೆರಿ ಯಾನ್ ಈ ಶರೀರಡು ಪ್ರವೇಶ ಮಲ್ಪೆ ಏರು ನಂಬರ್ 1 ಆದುಲ್ಲೆರೋ ಅಕುಲೆ ಕೂಡ ಲಾಸ್ಟ್ ನಂಬರ್ಡ್ ಬರ್ಪೇರು. ಏರು ಸತೋ ಪ್ರಧಾನ ಆದುಪ್ಪೆರೋ ಅಕುಲೆ ತಮೋ ಪ್ರಧಾನ ಆದುಪ್ಪೆರು. ಆಯ್ನೆಡ್ದವರ ಸತೋ ಪ್ರಧಾನ ಮಲ್ಪೆರೆ ಆರೇ ಬತ್ತದು ಓದವೆರು. ಬಾಬಾ ತೆರಿಪೇರಿ ರಾವಣ ರಾಜ್ಯಡು ಪಂಚ ವಿಕಾರನು ಗೆಂದುದು ನಿಕಲು ಜೋಕುಲು ಜಗಜ್ಜೀತಾವಡು ಎಂಕಲೆಗೆ ವಿಚಿತ್ರ ಬಾಬಾ ಓದವನುಲ್ಲೇರು. ಅರೆನು ನೆನಪು ಮಲ್ಪನಾಗ ಪಾಪ ಇಂಚ ಭಸ್ಮಾಪುನು ಪಂದು ನಿಕಲು ನೆನಪು ದೀವನೋಡು. ಈ ಪಾತೆರಡು ನಿಕಲು ಈ ಸಂಗಮೆಗೊಟ್ಟು ಮಾತ್ರ ಕೇನುವರು ವರ ಎಂಚಿನ ನೆನಪುಡು 5 ಬೊಕ್ಕ ಅವೇ ಪುನರಾವರ್ತನೆ ಆಪುಂಡು. ಇಂದು ಏತೊಂಜಿ ಎಡ್ಡೆ ತಿಳುವಳಿಕೆಯಾದುಂಡು. ಇಂದೇಕಾದು ಮಸ್ತ್ ವಿಶಾಲ ಬುದ್ಧಿ ಬೋಡು ಇಂದು ವಾ ಸಾಧು ಸಂತೆರ್ನ ಸತ್ಸಂಗಲ ಅಂತೂ ಅತ್ತು ಬೇರೇನು ಪಂಡ ಶಿವಬಾಬಾ ಬಾಬಾ ಪಂದುಲ ಲೆಪ್ಪುವ ಆಯ್ನೆಡ್ದವರ ಮಗೆ ಪಂದುಲ ಲೆಪ್ಪುವ ನಿಕಲು ತೆರಿದರು ಬೇರೆ ಎಂಕಲ್ನ ಅಪ್ಪಲಾದುಲ್ಲೇರು ಮಗೆಲಾದುಲ್ಲೇರು. ಎಂಕುಲು ಮಾತೆಲ್ಲ ಈ ಬಾಲೆಗ ಆಸ್ತಿನು ಕೊರ್ದು ಬಾಬರ್ದು 21 ಜನ್ಮಗಾದ ಆಸ್ತಿನ ದೇತೊನೊಂದುಲ್ಲ ಕೆಲಸಗು ಬಾರಂದ ಇತ್ತಿನೇನು ಕೊರ್ದು ವಿಶ್ವದ ರಾಜ್ಯ ಭಾಗ್ಯನು ಎಂಕುಲು ಪಡೆತ ಜೋಕುಲು ಪನ್ಪೇರು ಬಾಬಾ ಎಂಕುಲು ಭಕ್ತಿ ಮಾರ್ಗೊಡು ನಿಕಲು ಇರು ಬನ್ನಗ ಎಂಕಲ ಮಾತೆಲ್ಲ ತನು ಮನ ಧನುನು ಅರ್ಪಣೆ ಆಪ ಪಂದು ಪಂತ ಲೌಕಿಕ ಬಾಬಲ ಅತ್ತಂಡ ಅಪ್ಪಲ ಸಹ ಜೋಕುಲ ಮಿತ್ತ ಅರ್ಪಣೆ ಆಪೆರತ್ತೆ ಮುಲ್ಪಂತು ನಿಕ್ಲೆಗೆ ಎಂಚಿನ ವಿಚಿತ್ರ ಬಾಬಾ ತಿಕ್ಕದೇರು. ಅರೇನು ನೆನಪು ಮಲ್ತರಡ ನಿಕಲ್ನ ಪಾಪ ಭಸ್ಮ ಆಪುಂಡು. ನಿಕಲ್ನ ಇಲ್ಲಗ್ ಪಿತರ್ದು ಪೋಪರು. ನಿಂದು ಎತ್ತೊಂಜಿ ದೀರ್ಘ ಪ್ರಯಾಣವಾದುಂಡು. ಬಾಬನ್ ತುಲೆ ಓಲ್ಪ ಬರ್ಪೇರು ಪರತ್ ರಾವಣ ರಾಜ್ಯಡು ಬರ್ಪೇರು. ಬಾಬಾ ಪನ್ಪೇರು ಎನ್ನ ಅದೃಷ್ಟಡು ಪಾವನ ಶರೀರ ಅಂತೂ ತಿಕ್ಕುಜಿ ಪತಿತೆರನು ಪಾವನ ಮಲ್ಪೆರೆ ಇಂಚ ಬರಡು ಯಾನು ಪತಿತ ಪ್ರಪಂಚಡೆ ಬತ್ತದು ಪಾವನ ಮಲ್ಪೊಡಾಪುನು. ಆಯ್ನೆಡ್ದವರ ಇಂಚಿನ ಶಿಕ್ಷಕನ ಬಗ್ಗೆ ಗೌರವಂದಿ ಓಡತ್ತೆ ಮಸ್ತ್ ಜನ ಬಾಬನ ಬೆಲೆನೇ ತೆರೆಯೊಂದಿಜೀರು. ಇನ್ನೂ ಸಹ ನಾಟಕಡು ಆವುಡೆ ಆಪುಂಡು. ರಾಜಧಾನಿದಂತೂ ನಂಬರ್ 1 ಮಾತೆರ್ಲ ಬೋಡತ್ತೆ ಮಾತ ರೀತಿದಕುಲ್ಲ ಸಹ ಮುಲ್ಪನೆ ತಯಾರಾಪೇರು. ಓದಂದೆ ಬಾಬನು ನೆನಪು ಮಲ್ಪಂದೆ ಉಪ್ಪುನಂಚಿನಕಲು ಕಡಿಮೆ
ದರ್ಜೆನು ಪಡೆಪುನಂಚಿನಕ್ಲನ ಸ್ಥಿತಿ ಈ ರೀತಿ ಉಪ್ಪುಂಡು. ಮೊಕುಲು ಮಸ್ತ್ ವಿಚಿತ್ರ ಬಾಬಾ ಆದುಲ್ಲೆರತ್ತೆ. ಇಂಬೇರ್ನ ನಡತೆನೆ ಅಲೌಕಿಕವಾದುಂಡು. ಇಂಬೇರ್ನ ಪಾತ್ರ ಬೇತೆ ಏರೆಗಳ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಈ ಬಾಬಾ ಬತ್ತದ ನಿಕಲೆಗೆ ಏತೊಂಜಿ ಶ್ರೇಷ್ಠ ವಿದ್ಯೆನು ಓದವೇರು. ಅಂಡ ಆರ್ನ ಬಗ್ಗೆ ನಿಕುಲು ಗೌರವ ಹೊಂದಿ ಓಡಾಪುನು. ಆರ್ನ ಶ್ರೀಮತ ಲೆಕ್ಕ ನಡಪೋಡಾಪುನು. ಮಾಯೆ ಕುಡ ಕುಡ ಮರೆಪುನಂತ್ಯ ಮಲ್ಪುಂಡು. ಮಾಯೆ ಏತೊಂಜಿ ಭಯಂಕರವಾದ ಉಂಡು ಬಂದಿತ್ತಂಡ ಎಡೆಡ್ಡೆ ಜೋಕ್ಲೆಲ್ಲ ಸಹ ಬೂರ್ಪದು ಉಡುಪುಂಡು. ಬಾಬಾ ಏತೊಂಜಿ ಶ್ರೀಮಂತ ಅದು ಮಲ್ಪೇರು. ಅಂಡ ಮಾಯೆ ಒರಾನೆ ಮೋನೇನು ತಿರುಗದು ಉಡುಪುಂಡು. ಮಾಯದ್ದು ತಪ್ಪವನು ಪಂದಿತ್ತಂಡ ಅಗತ್ಯವಾದ ಬಾಬನ ನೆನಪು ಮಲ್ಪೋಡು. ಮಸ್ತ್ ಎಡ್ಡೆ ಜೋಕುಲು ಬಾಬನ ಸಮಾನ ಆಯ್ಬೊಕ್ಕ ಪಂಡ ಬಾಬನ ಸ್ವಂತ ಆಯ್ಬೊಕ್ಕ ಮಾಯೆಗೆ ವಶಾದು ಬಿಡ್ಪೇರು. ಐನಿಕೆ ನೋಡ್ಚಿ ಪಕ್ಕ ದ್ರೋಹಿ ಆದು ಬಿಡ್ಪೇರು. ಮಾಯೆ ಒಂಜೇ ಸಾರಿ ಮೂಂಕುನು ಪತ್ತೊಂದು ಬಿಡ್ಪುಂಡು. ಐನೆರ್ದವರ ಆನೆನು ಮೊಸಳೆ ತಿಂದು ಪನ್ಪುನ ಬಾತೆರುಂಡತ್ತೆ. ಅಂಡ ಐತ ಅರ್ಥನು ಏರ್ಲ ತಿರಿ ಹೊಂದಿಚ್ಚಿರು. ಬಾಬಾ ಪ್ರತಿಯೊಂಜಿ ಪಾತ್ರನು ಎಡ್ಡೆ ತಿರಿಪೋರು. ಕೆಲವು ಜೋಕುಲು ತಿರಿಯುಣಿರು. ಅಂಡ ನಂಬರುವಾರು ಪುರುಷಾರ್ಥದ ಅನುಸಾರ ಕೆಲವರಿಗಂತೂ ಒಂತೆಲ್ಲ ಧಾರಣೆ ಆಪುಜಿ. ಇನ್ನು ಮಸ್ತ್ ಶ್ರೇಷ್ಠ ವಿದ್ಯೆ ಅದುಂಡತ್ತೆ. ಐನೆರ್ದವರ ಹಿಂದೆತ್ತ ಧಾರಣೆ ಮಲ್ಪೋಡು ಆಪುಜಿ. ಅಂಚಿನಕ್ಲಿಗೆ ಬಾಬಾ ತಿರಿಪೋರು ಅಕ್ಲನ ಅದೃಷ್ಟ ರಾಜ್ಯ ಭಾಗ್ಯಜ್ಜಿ. ಕೆಲವರು ಎಕ್ಕದ ಪೂ ಆದುಲ್ಲೇರು, ಕೆಲವರು ಸುವಾಸನೆ ಪುನಂಚಿನ ಪೂ ಆದುಲ್ಲೇರು. ಇದು ಭಿನ್ನವಾಯಿನಂಚಿನ ತೋಟವಾದುಂಡತ್ತೆ. ಇಂಚಲ ಉಪ್ಪೊಡಾಪುನು. ನಿಕಲಿಗೆ ರಾಜಧಾನಿ ನೌಕರ ಚಾಕರ ತಿಕ್ಕುವೆರು. ಮುಲ್ಪ ಇಜ್ಜಿ ಬಂದಿತ್ತಂಡ ನೌಕರ ಚಾಕರು ಎಂಚ ತಿಕ್ಕುವೆರು. ರಾಜ್ಯ ಮುಲ್ಪೊರ್ದೆ ತಯಾರಾಪುಂಡು. ನೌಕರ ಚಾಕರ ಚಾಂಡಲ ಮಾತೆಲ್ಲ ತಿಕ್ಕುವೆರು. ಈ ರಾಜಧಾನಿ ಸ್ಥಾಪನೆಯಾವೊಂದುಂಡು ಆಶ್ಚರ್ಯತ್ತೆ. ಬಾಬಾ ನಿಕ್ಲೆನಿ ಈ ತೊಂಜಿ ಶ್ರೇಷ್ಠ ಆದ ಮಲ್ಪೇರು ಪನ್ನಾಗ ಬಾಬನು ನೆನಪು ಮಲ್ತೊಂದು ಆನಂದ ಬಾಷ್ಪ ಹರಿಯೋಡಾಪುಡು. ನಿಕುಲು ಮಾಲೆದ ಮನಿಯ ಒಂದುಲ್ಲರತ್ತೆ. ಜೋಕುಲು ಪನ್ಪೇರು ಬಾಬಾ ನಿಕುಲು ಈರು ಏತು ವಿಚಿತ್ರವಾದುಲ್ಲರು. ಈರು ಎಂಚ ಬತ್ತದು ಎಂಕ್ಲೇನು ಪತ್ತಿ ತೇರದು ಪಾವನ ಅದು ಮಲ್ಪೆರೆ ಓದು ಅವರು. ಭಕ್ತಿ ಮಾರುಗಳು ಭಲೆ ಶಿವನ ಪೂಜೆ ಮಲ್ಪ ಅಂಡ ಆರೆ ಪತಿತ ಪಾವನ ಆದುಲ್ಲೇರು ಪಂದು ತೆರಿದಿತ್ತಂದಾನೆ. ಆಂಡಲ ಹೇ ಪತಿತ ಪಾವನ ಬಲೆ ಬತ್ತದು ಎಂಕ್ಲೇನು ದೇವಿ ದೇವತೆ ಅದು ಮಲ್ಪುಲೆ ಪಂದು ಲೆತ್ತೊಂದಿತ್ತ. ಜೋಕುಲ ಆಜ್ಞೆನು ಬಾಬಾ ಒಪ್ಪೇರು. ಅಂಚೆನೆ ಬತ್ತದು ಜೋಕುಲೆ ಪವಿತ್ರಾಲೆ ಪಂದು ಪನ್ಪೇರು. ಇಂದೆತ್ತ ಬಗ್ಗೆನೆ ಮಸ್ತು ಲಡಯ್ಯಾಪುಂಡು. ಬಾಬಾ ಅದ್ಭುತವಾದುಲ್ಲೇರತ್ತೆ. ಜೋಕುಲಿಗೆ ತೆರಿಪವೇರು. ಜೋಕುಲೆ ನಾನು ನೆನಪು ಮಲ್ಪಲೆ ಪಾಪ ನಾಶ ಆಪುಂಡು. ಯಾನ ಆತ್ಮದೊಟ್ಟಿಗೆ ಬಾತೆರುವೆ ಪಂದು ಬಾಬಾ ತೆರಿಯೊಂದೇರು. ಮಾತೆಲ್ಲ ಆತ್ಮನೆ ಮಲ್ಪುಂಡು. ವಿಕರ್ಮನು ಆತ್ಮನೆ ಮಲ್ಪುಂಡು. ಐದು ಬೊಕ್ಕ ಶರೀರದ ಮೂಲಕ ಆತ್ಮನೆ ಭೋಗ ಮಲ್ಪುಂಡು. ನಿಖಿಲೆಗಾದು ಧರ್ಮರಾಜನ ಸಭೆ ತೀರ್ಪುಗಾದು ಕುಲ್ದುಂಡು. ವಿಶೇಷವಾದವ ಜೋಕುಲು ಸೇವೆಗಾದು ಯೋಗ್ಯ ಆದು ಪೇರು. ಐದು ಬೊಕ್ಕ ದ್ರೋಹಿ ಆದು ಬಿಡುಪೇರು. ಆ ಜೋಕುಲೆಗಾದು ಕುಲ್ಲೋಡಾಪುಂಡು. ಇಂದು ಅಂತೂ ಬಾಬಾಗೆ ಗೊತ್ತುಂಡು ಮಾಯೆ ಎಂಚ ಜೋಕುಲಿನು ನಿಂಗುದು ಬಿಡುಪುಂಡು. ಬಾಬಾ ಎಂಕುಲು ಸೋತು ಬಿಡಿಯ ಮೋನೇನು ಕಪ್ಪು ಮಲ್ತೊಂಡ ಇತ್ತೆ ಕ್ಷಮೆ ಮಲ್ಪುಲೆ. ಇತ್ತೆ ಬೂರ್ದು ಮಾಯೆಗೆ ವಶಾದ ಕೂಡ ಕ್ಷಮೆ ಕೇನುಂದಾನೆ. ಅಂಚಿನಕ್ಲಂತೂ ಮಸ್ತ್ ಕಷ್ಟ ಮಲ್ಪೋಡಾಪುಂಡು. ಇಂಚ ಮಸ್ತ್ ಮಾಯೆಗೆ ಸೋತು ಬಿಡ್ಪೇರು. ಬಾಬಾ ತಿರುಪೇರು ಮುಲ್ಪ ಬಾಬಾಗ ದಾನ ಕೊಡ್ದು ಐದು ಬೊಕ್ಕ ತಿರುಗದು ಪಡೆಯರ ಬಲ್ಲಿ ಮುಲ್ಪ ಇಜ್ಜಿ ಪಂದಿತ್ತಂದ ಮಾತಾಲ ನಾಶ ಆಪುಂಡು. ಹರಿಶ್ಚಂದ್ರನ ಉದಾಹರಣೆ ಉಂಡತ್ತೆ. ದಾನ ಕೊರಿಬೊಕ್ಕ ಕೂಡ ಜಾದುಗಾರಾಡು ತಿರುಗದು ತೆತ್ತೊಂಡರಡ ಕೂಡ ನೂದು ಪಟ್ಟು ಶಿಕ್ಷಣ ಅನುಭವಿಸೋಡಾಪುಂಡು. ಅಪಗ ಮಸ್ತ್ ತಿರ್ತುದ ದರ್ಜದ ಪದವಿನ ಪಡೆಯೋಡಾಪುನು. ಜೋಕುಲು ಸಹ ತಿರಿಯೊಂದರೆ ಇತ್ತೆ ರಾಜಧಾನಿ ಸ್ಥಾಪನೆಯವನುಂಡು. ಬೇತೆ ಧರ್ಮ ಸ್ಥಾಪನೆ ಮಲ್ಪುನಕ್ಲು ಸುರುಕು ರಾಜ್ಯನು ನಡಪೋಜೇರು. ರಾಜ್ಯ ನಡಪೋಡು ಪಂದಿತ್ತಂದ ಐವ ಅಜಿಪ ಕೋಟಿಯವಡು. ಅಪಗ ಸೈನ್ಯ ತಯಾರಾಪುಂಡು. ಧರ್ಮ ಸ್ಥಾಪನೆದ ಸುರುಟು ಊರಿ ರಡ್ಜನ ಮಾತ್ರನೇ ಬರ್ಪೇರು. ಐದು ಬೊಕ್ಕ ವೃದ್ಧಿ ಆಪುಂಡು. ಕ್ರೈಸ್ತೆ ಸಹ ಒವಾಂಡಲ ವೇಷಡು ಬರ್ಪೇರು ಪಂದು ನಿಕುಲು ತೆರಿಯೊಂದಾರು. ಸುರುತ್ತ ಜನ್ಮಡು ಬಡವಾದು ಪುನಕಲು ಐದು ಬೊಕ್ಕ ಅಂತಿಮ ಸ್ಥಾನಡು ಉಪ್ಪೇರು. ಕ್ರಿಶ್ಚಿಯನ್ನೆಲ್ಲ ಸಹ ತಕ್ಷಣ ಪನ್ಪೇರು. ಕ್ರೈಸ್ತೆ ಈ ಸಮಯಡು ಬಡವರನ ರೂಪಡುಲ್ಲೆ ಪುನರ್ಜನ್ಮನಂತೂ ದೆತನುಡು ಪಂದು ತೆರಿದೇರು. ಪ್ರತಿಯೊರ್ಲ ಅಗತ್ಯವಾದ ತಮೋ ಪ್ರಧಾನರಂತೂ ಅವಡೆ ಅಪನು. ಈ ಸಮಯಡು ಇಡೀ ಪ್ರಪಂಚ ತಮೋ ಪ್ರಧಾನ ಸಾರರ ಹೀನವಾದುಂಡು. ಈ ಪರತ್ ಪ್ರಪಂಚ ಅವಶ್ಯವಾದ ವಿನಾಶಯರಂಡು. ಕ್ರಿಶ್ಚಿಯನ್ನೆರ್ಲ ಸಹ 3000 ವರ್ಷದ ಪಿರೋಡು ಸ್ವರ್ಗ ಎತ್ತುಂಡು. ಇತ್ತೆ ಕೂಡ ಅಗತ್ಯವಾದ ಸ್ವರ್ಗ ಆಪುಂಡು ಪಂದು ಪನ್ಪೇರು. ಅಂಡ ಈ ಪಾತೆರನು ಮಾತೆಲ್ಲ ಅಕಲಿಗೆ ಪನ್ಪುನಕಲು ಏರು. ಬಾಬಾ ತಿರುಪೇರು ಜೋಕುಲೆಡ ಇತ್ತೆ ಈ ನಲ್ಲ ಆ ಸ್ಥಿತಿ ಉಲ್ಪೊಂಡು. ಜೋಕುಲು ಕುಡ ಕುಡ ಬರೆಪೇರು. ಎಂಕುಲು ಯೋಗುಡುಪ್ಪೆರೆ ಸಾಧ್ಯ ಆಪುಜಿ. ಜೋಕುಲ ನಡವಳಿಕೆರ್ದು ತಿರಿಯುನೇರು. ಬಾಬಾಗ ಸಮಾಚಾರನು ಕೊರ್ರೆಲ್ಲ ಸಹ ಪೋಡುವೆರು. ಬಾಬಾ ಅಂತೂ ಜೋಕುಲನೆ ತೊಂಜಿ ಪ್ರೀತಿ ಮಲ್ಪೇರು. ಪ್ರೀತಿರ್ದು ನಮಸ್ತೆ ಮಲ್ಪೇರು. ಜೋಕುಲಂತೂ ಮಸ್ತ್ ಅಹಂಕಾರ ಒಪ್ಪುಂಡು. ಎಡ್ಡೆಡ್ಡೆ ಜೋಕುಲೇನು ಸಹ ಮಾಯೆ ಮರಪದು ಬಿಡ್ಪುಂಡು ಪಂದು ಬಾಬಾ ಅಂತೂ ತೆರಿಯುನೇರು. ಬಾಬಾ ಪನ್ಪೇರು ಯಾನು ಜ್ಞಾನ ಪೂರ್ಣ ಆದುಲ್ಲೆ ತೆರಿದು ತೆರಿಯಂದೆ ಉಪ್ಪುನ ಪನ್ಪುನ ಅರ್ಥವಾದುಂಡು.
ಯಾನು ಮಾತಿರ್ನಲ ಆಂತರ್ಯನು ತೆರೆಯುವಂದೆ ಪಂದರ್ಥತ್ತು ಯಾನು ಓದರೆಗೋಸ್ಕರ ಬೈದೆ ಮನಸ್ಸದ ಸಂಕಲ್ಪವನ್ನು ತೆರೆಯುವಂದ್ರೆ ಬೈದೇನೆ. ಯಾನು ಏರ್ನ ಮನಸ್ಸದ ಸಂಕಲ್ಪವನ್ನು ತೆರೆಯುಜಿ. ಈ ಸಾಕಾರ ಬಾಬಾ ಸಹ ಈ ಕೆಲಸವನ್ನು ಮಲ್ಪುಜೇರು. ಬೇರ್ಲ ಮಾತೆಲ್ಲ ಮರಪೊಡಾಪುಂಡು. ಐನಿರ್ದವರ ಬೇತೇರ್ನಲ್ಲ ಮನಸ್ಸದ ಸಂಕಲ್ಪವನ್ನು ತೆರೆಯುನೇರೆ. ನಿಕ್ಲು ಮುಲ್ಪಗ ಓದಿಯರೆ ಬರ್ಪರು ಭಕ್ತಿ ಮಾರ್ಗನೆ ಬೇತೆಯಾದುಂಡು ಅವು ಸಹ ಬೂರ್ರೆ ಉಪಾಯ ಬೋಡತ್ತೆ. ಈ ಪಾತಿರದ ಕಾರಣ ನಿಕುಲು ತೀರ್ಥಿಗೆ ಬೈದರು. ಈ ರೀತಿ ನಾಟಕದ ಗೊಬ್ಬುನು ಮಲ್ತದಂಡು ಇಂಚ ಭಕ್ತಿ ಮಾರ್ಗದ ಶಾಸ್ತ್ರನು ಓದೊಂದು ನಿಕುಲು ತಮ್ಮ ಪ್ರಧಾನ ತೀರ್ಥ ಜತ್ತೊಂದು ಬೈದರು. ಇತ್ತೆ ನಿಕುಲು ಈ ಅಪವಿತ್ರ ಪ್ರಪಂಚದ ಅವಶ್ಯವಾದ ಉಪ್ಪೆರ ಬಲ್ಲಿಯಾದುಂಡು ಕಲಿಯುಗರ್ದು ಕೂಡ ಸತ್ಯಯೋಗ ಬರ್ಪುಂಡು ಇತ್ತೆ ಸಂಗಮಯುಗವಾದುಂಡು ಈ ಮಾತ ಪಾತೆರನು ಧಾರಣೆ ಮಲ್ಪುಡು. ಈ ಪಾತೆರನು ಬಾಬನೆ ತೆರಿಪವರು ಒಡಿನ ಪ್ರಪಂಚ ತಕ್ಕಲ ಬುದ್ಧಿಗೆ ಗಾಡ್ರಿಚ್ ಬೀಗ ಪಾಡ್ದಂಡು. ನಿಕುಲು ತೆರಿವಂದರು ಮಕ್ಕಳು ದೈವಿ ಗುಣ ಎತ್ತಿನಂಚಿನಕಲಾದುಲ್ಲೇರು. ಇತ್ತೆ ಅಕುಲೆ ಅಸುರಿ ಗುಣ ಎತ್ತಿನಕಲಾದುಲ್ಲೇರು. ಬಾಬಾ ತೆರಿಪವರು ಇತ್ತೆ ಭಕ್ತಿ ಮಾರ್ಗದ ಪಾತೆರ ಮಾತೆಲ್ಲ ಮರೆತು ಬಿಡ್ಲೆ. ಇತ್ತೆ ಯಾನು ಎಂಚಿನ ತೆರಿಪವನು ಆಯ್ನಿಕ್ಕೇನ್ಲೆ ಹಿಯರ್ನೋ ಈ ವಿಲ್ ಪಂಡ ಹಾಲುನಿಕ್ಕೇನು వచ్చి ಇತ್ತೆ ಏನ ನೊರಿಯರ್ದು ಕೇನ್ಲೆ. ಇತ್ತೆ ಯಾನು ನಿಕ್ಲೇನು ಪಾರು ಮಲ್ಪೆರ ಬೈದೆ. ನಿಕುಲು ಈಶ್ವರ್ಯ ಸಂಪ್ರದಾಯದ ಕುಲಾದುಲ್ಲರು. ನಿಕುಲು ಪ್ರಜಾಪಿತ ಬ್ರಹ್ಮನ ಮುಖ ಕಮಲ ಹೊಡೆದು ಜನ್ಮ ಪಡೆದುಲ್ಲರತ್ತೆ. ಈತ ಮಾತ ಜೋಕುಲು ದತ್ತು ಜೋಕುಲಾದುಲ್ಲೇರು. ಅರೆಗ್ ಆದಿ ದೇವ ಪಂದು ಲೆಪ್ಪೊಡಾಪುಂಡು ಮಹಾವೀರ ಪಂದುಲ ಸಹ ಪನ್ಪೇರು. ನಿಕುಲು ಜೋಕುಲು ಯೋಗ ಬಲೋರ್ದು ಮಾಯದ ಮಿತ್ತು ಜೇನು ಪಡೆಯೊಂದುಲ್ಲರು. ಪ್ರಾಪ್ತಿ ಮಲ್ಪು ನಂಚಿನಕ್ಲೇನು ಮಹಾವೀರರು ಪಂದು ಪನ್ಪೇರತ್ತೆ. ಬಾಬಾಗ ಜ್ಞಾನ ಸಾಗರ ಪಂದು ಲೆಪ್ಪು ನಾವು ಜ್ಞಾನ ಸಾಗರ ಬಾಬಾ ನಿಕಲಿಗ ಅವಿನಾಶಿ ಜ್ಞಾನ ರತ್ನದ ತಟ್ಟೆನು ಜಿಂಜಿದು ಕೊರ್ಪೇರು. ನಿಕ್ಲೇನು ಸಂಪನ್ನ ಮಲ್ಪವೇರು. ಏರು ಜ್ಞಾನವನ್ನು ಧಾರಣೆ ಮಲ್ಪೇರೋ ಆಕಲು ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಏರು ಧಾರಣೆ ಮಲ್ಪುಜಿರೋ ಆಕಲು ಅವಶ್ಯವಾದ ಕಡಿಮೆ ಪದವಿಯನ್ನು ಪಡೆಪೇರು. ನಿಕಲು ಬಾಬರ್ದು ಏಪುಗಳ ಮುಗ್ಯಂದಿನಂಚಿನ ಖಜಾನೆಯನ್ನು ಪಡೆಪರು. ಅಲ್ಲಾವುದ್ದೀನನ ಕತೆ ಉಂಡತ್ತೆ. ನಿಕ್ಲೆ ತೆರಿದನು ಸೊರ್ಗುಡು ಎಂಕ್ಲಿಗೆ ವಾ ವಸ್ತು ಉಂಡು ಅಪ್ರಾಪ್ತ ಆದುಪ್ಪುಜಿ ಪಂಡ ವಾ ವಸ್ತುದಲ ಅಪ್ರಾಪ್ತ ಆದುಪ್ಪುಜಿ. ಬಾಬಾ 21 ಜನ್ಮಗಾದ ಆಸ್ತಿನ ಕೊರ್ದು ಬಿಡ್ಪೇರು. ಬೇಹದ್ದದ ಬಾಬಾ ಬೇಹದ್ದದ ಆಸ್ತಿನ ಕೊರ್ಪೇರು. ಹದ್ದದ ಆಸ್ತಿ ತಿಕ್ಕಿ ಒಕ್ಕಳ ಸಹ ಬೇಹದ್ದದ ಬಾಬನ ಹೇ ಪರಮಾತ್ಮ ದಯೆ ತುಜ್ಪಲೆ ಕೃಪೆ ಮಲ್ಪಲೆ ಪಂದು ಅಗತ್ಯವಾದ ನೆನಪು ಮಲ್ಪುರೆ ಅಂಡ ಆರು ಎಂಚಿನ ಕೊರ್ಪೇರು ಪಂದು ಏರಿಗಳು ತೀರದಿಸಿ. ಬಾಬಾ ಎಂಕ್ಲೆನಿತ್ತೆ ವಿಶ್ವದ ಮಾಲೀಕಾದ ಮಲ್ಪೇರು ಪಂದು ನಿಕುಲು ಇತ್ತೆ ತೆರೆಯೊಂದರು. ಚಿತ್ರೋಡ್ಲ ಸಹ ಬ್ರಹ್ಮರ್ದು ಸ್ಥಾಪನೆ ಪಂದು ಉಂಡು. ಬ್ರಹ್ಮ ಎದುರುಗಡೆ ಸಾಧಾರಣವಾದ ಕುಲ್ದೇರು ಅರೆರ್ದೆ ಸ್ಥಾಪನೆ ಮಲ್ಪೇರು ಪನ್ನಗ ಅರೆರ್ದೆ ಮಲ್ಪವರತ್ತೆ. ಬಾಬಾ ಎತ್ತೊಂಜಿ ಎಡ್ಡೆ ತೆರಿಪವೇರು ನಿಕುಲು ಪೂರ್ಣವಾದ ತೆರಿಪದು ಕೊರ್ರೆ ಅಪ್ಪುಜಿ. ಭಕ್ತಿ ಮಾರ್ಗೋಡು ಶಂಕರನ ಎದುರುಡು ಪೋದು ಜೋಲಿಗೆನೆ ಜಿಂಜಲೆ ಪಂದು ಲೆಪ್ಪೇರು. ಎಂಕುಲು ಬಡವೇರು ಎಂಕಲ ಜೋಲಿಗೆನೆ ಜಿಂಜಲೆ ಎಂಕ್ಲೆನು ಇಂಚ ಮಲ್ಪಲೆ ಪಂದು ಆತ್ಮನೆ ಪನ್ಪುಡು. ಇತ್ತೆ ನಿಕುಲು ಜೋಲಿಗೆನೆ ಜಿಂಜವನ್ರ ಬೈದರು. ಎಂಕುಲು ನರಹದ ನಾರಾಯಣ ಎರ ಇಷ್ಟ ಮಲ್ಪ ಪಂದು ಪನ್ಪೇರು. ಇದು ನರಹದ ನಾರಾಯಣ ಆಪುನ ವಿದ್ಯೆಯಾದುಂಡು ಆಯ್ನಿರ್ದವರ ಪರತ್ತು ಪ್ರಪಂಚಗೂ ಬರ್ಪುನ ಮನಸ್ಸು ಏರೆಗು ತಾನೇ ಆಪುಂಡು. ಹೊಸ ಪ್ರಪಂಚಡಂತೂ ಮಾತೆರ್ಲ ಬರ್ಪುಜೇರು. ಕೆಲವರು ಶೇಕಡ 25% ಪರತ್ತು ಪ್ರಪಂಚಡು ಬರ್ಪೇರು. ಅಲ್ಪ ಸ್ವಲ್ಪ ಕಡಿಮೆ ಅಂತೂ ಆಪುಂಡತ್ತೆ. ಎರಗಾಂಡಲ ಒಂತೆ ಮಾತ್ರಲ ಸಂದೇಶನು ಕೊರ್ಪರ್ ಪನ್ನಗ ನಿಕುಲು ಅವಶ್ಯವಾದ ಸ್ವರ್ಗದ ಮಾಲೀಕಾಪರು. ಇತ್ತೆ ಮಾತೆರ್ಲ ನರಕದ ಮಾಲೀಕಾದುಲ್ಲರತ್ತೆ. ರಾಜ ರಾಣಿ ಪ್ರಜೆಗಳು ಮಾತೆರ್ಲ ನರಕದ ಮಾಲೀಕಾದುಲ್ಲೇರು. ಅಲ್ಪ ಡಬಲ್ ಕಿರೀಟದಾರಿಯಾದುಲ್ಲೇರು. ಇತ್ತೆ ಅಕುಲಿಜ್ಜೇರು. ವರ್ತಮಾನೋಡು ಧರ್ಮ ಮುಂಚಿನೇನು ಏರ್ಲ ಒತ್ತೋನು ಜೇರು. ದೇವಿ ದೇವತ ಧರ್ಮನೆ ನಾಶ ಆಪುಂಡು ಧರ್ಮಡು ಶಕ್ತಿ ಉಂಡು ಪಂದು ಪನೋಡಾಪುಂಡು. ಅಂಡ ಧರ್ಮನು ಒತ್ತೊನಂದ ಉಪ್ಪುನ ಕಾರಣ ಶಕ್ತಿ ಜಂದಿರ ಕಾದುಪ್ಪುಂಡು. ಬಾಬಾ ತೆರಿಪೇರು ಮಧುರಾತಿ ಮಧುರ ಜೋಕುಲೆ ನಿಕುಲೆ ಪೂಜ್ಯರದು ಪೂಜಾರಿ ಆಪರು. 84 ಜನ್ಮನು ಪಡೆಪರು. ಎಂಕುಲೆ ಬ್ರಾಹ್ಮಣರು 5 ಒಕ್ಕ ದೇವತೆಗಳು 5 ಒಕ್ಕ ಎಂಕುಲೆ ಕ್ಷತ್ರಿಯರು. ಈ ಚಕ್ರ ಬುದ್ಧಿರು ಬರ್ಪುಂಡತ್ತೆ. ಈ 84 ಜನ್ಮದ ಚಕ್ರವನ್ನು ತಿರುಗುದು ಬೈದ. ಇತ್ತೆ ಪಿರ ತಿರುಗುದು ಇಲ್ಲಗ ಪೋಡಾಪುಂಡು. ಪತಿತೆರು ಏರ್ಲ ಸಹ ಪಿರ ತಿರುಗರು ಸಾಧ್ಯ ಇಜ್ಜಿ. ಆತ್ಮನೆ ಪತಿತ ಅತ್ತಂಡ ಪಾವನ ಆಪುಂಡು. ಬಂಗಾರಡು ಕಲಬೆರಕೆ ಆಪುಂಡತ್ತೆ. ಆಭರಣಡು ಕಲಬೆರಕೆ ಆಪುಜಿ. ಈ ಜ್ಞಾನ ಅಗ್ನಿರ್ದು ಇಡೀ ಕಲಬೆರಕೆ ಮಾತಲ ದೇತುದು ಪಕ್ಕ ಚಿನ್ನದು ಬುಡ್ನಗ ನಿಕ್ಲೆಗ್ ಪರಿಶುದ್ಧವಾದ ಆಭರಣ ತಿಕ್ಕೊಂಡು. ಇತ್ತೆ ಆತ್ಮ ಪತಿತವಾದುಂಡು ಐನರ್ದವರ ಪಾವನೆರ್ನ ಎದುರುಡು ತರೆಬಗ್ಗವೇರು. ಮಾತೆಲ್ಲ ಆತ್ಮನೆ ಮಲ್ಪುಂಡು. ಬಾಬಾ ತೆರಿಪವೇರು ಜೋಕುಲೆ ಕೇವಲ ಏನನೋರಿಯರ ನೆನಪು ಮಲ್ಪುನಗ ನಿಕಲ್ನ ಹಡಗು ಪಾರಾಪುಂಡು. ಪವಿತ್ರ ಪ್ರಪಂಚಗೂ ಪಿದರ್ದು ಪೋಪಾರು. ಅಪಗ ಏತೊಂಜಿ ಪುರುಷಾರ್ಥ ಮಲ್ಪರು. ಮಾತೆರೆಗ್ಲ ಇಂದೇ ಪರಿಚಯನು ಕೊರ್ಪಾರು. ಅಕುಲು ಆರು ಹದ್ದದ ಅಪ್ಪಾದುಲ್ಲೇರು ಬೇರು ಹದ್ದದ ಅಪ್ಪಾದುಲ್ಲೇರು. ಸಂಗಮೆ ಗೊಟ್ಟೆ ಬಾಬಾ ಸ್ವರ್ಗದ ಆಸ್ತಿನ ಕೊರ್ರೆ ಬರ್ಪೇರು. ಆಯ್ನಿರ್ದವರ ಇಂಚಿನ ಬಾಬನ ನೆನಪು ಮಲ್ಪಡತ್ತೆ.
ಶಿಕ್ಷಕನ ವಿದ್ಯಾರ್ಥಿ ಬಂದ ಅಂಡಲ ಮರಪಿರ್ದಾನೆ ಅಂಡ ಮಾಯೆ ಮುಲ್ಪ ಮರಪವಲೆಕ ಮಲ್ಪೊಂಡು ಆಯ್ನಿರ್ದವರ ಮುಲ್ಪ ಮಸ್ತ್ ಜಾಗರೂಕ ದುಪ್ಪೊಡು ಲಡೈದ ಮೈದಾನತ್ತೆ ಆಯ್ನಿರ್ದವರ ಬಾಬಾ ಪನ್ಪೇರಿತ್ತವಿ ಕಾರ್ಡು ಪೋಡ್ಚಿ ಆ ಪವಿತ್ರ ಹೊಡ್ಚಿ ಇತ್ತೆ ಅಂತೂ ಸೊರುಗುಡು ಪೋಡ ಹಾಕೊಂಡು ಪವಿತ್ರವಾದ ಪವಿತ್ರ ಪ್ರಪಂಚದ ಮಾಲೀಕ ಆಪರು ಯಾನ್ ನಿಖಲಿಗೆ ವಿಶ್ವದ ರಾಜ್ಯ ಭಾಗ್ಯನು ಕೊರಪೆ ಇಂದು ಕಡಿಮೆ ಪಾತಿರದಾನೆ ಕೇವಲ ಈ ಒಂಜಿ ಜನ್ಮಡು ಪವಿತ್ರ ಆಲಿ ಇತ್ತೆ ಪವಿತ್ರ ಆ ಒಂದೆತ್ತಂಡ ತಿರ್ತು ಜತ್ತೊಂದು ಪೋಪರು ಮಸ್ತ್ ಆಕರ್ಷಣೆಗಳುಂಡು ಕಾಮಜೀತಾದುಪ್ಪನ ಗನಿಕುಲು ಜಗತ್ತಿಗೆ ಮಾಲೀಕ ಆಪರು ನಿಕುಲು ಮಸ್ತ್ ಸ್ಪಷ್ಟವಾದ ಪನೊಲಿ ಪರಂಪಿತ ಪರಮಾತ್ಮನಿ ಜಗತ್ತಿಗೆ ಪಿತಾದುರ್ಲಿರು ಆರೆ ಇಡೀ ಜಗತ್ತಿಗೆ ಸದ್ಗತಿ ಕೊರ್ಪೆರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಅಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ದಾದರ ನೆನಪು ಪ್ರೀತಿ ಒಕ್ಕ ನಮಸ್ತೆ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಒಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರವಂಜೆ ಅವಿನಾಶಿ ಜ್ಞಾನ ರತ್ನೋಡ್ದು ಬುದ್ಧಿರೂಪು ಜೋಲಿಗೆಯನ್ನು ಜಿಂಜಾಂದು ಸಂಪನ್ನಾವುಡು ಒವಿ ರೀತಿದ ಅಹಂಕಾರವನ್ನು ತೊಜ್ಪೈರಬಲ್ಲಿ ರಡ್ಡು ಸೇವೆಗೆ ಯೋಗ್ಯಾಲೆ ಐದು ಬೊಕ್ಕ ದ್ರೋಹಿಯಾದ ಏಪೊಗಲ ಡಿಸ್ಸರ್ವಿಸ್ ಮಲ್ಪೆರಬಲ್ಲಿ ದಾನ ಕೊರಿ ಬೊಕ್ಕ ಮಸ್ತ್ ಎಚ್ಚರಿಕೆ ಉಪ್ಪಡು ಏಪೊಗಲ ತಿರುಗುದು ಪಡೆಪನ ಯೋಚನೆ ಬರಂದುಪ್ಪಡು ವರದಾನ ಡೈರೆಕ್ಟ್ ಪರಮಾತ್ಮ ಲೈಟ್ ದ ಸಂಬಂಧದ ಮೂಲಕ ಅಂಧಕಾರನು ಬಲ್ಪಣಂಚಿನ ಲೈಟ್ ಹೌಸ್ ಭವ ಎಂಕುಲು ಜೋಕುಲ್ನ ಕೈತಲ್ ಡೈರೆಕ್ಟ್ ಪರಮಾತ್ಮನ ಲೈಟ್ ಸಂಬಂಧ ಉಂಡು ಕೇವಲ ಸ್ವಮಾನದ ಸ್ಮೃತಿ ಸ್ವಿಚ್ ಡೈರೆಕ್ಟ್ ಲೈನರ್ದು ಆನ್ ಮಲ್ಪುಲೆ ಅಪಗ ಲೈಟ್ ಬತ್ತದು ಬುಡ್ಪುಂಡು ಬೊಕ್ಕ ಸೂರ್ಯನ ಪ್ರಕಾಶತೆಯನ್ನು ಮುಚ್ಚಿದ್ದೀಪುನಂಚಿನ ಇಂಚಿನನೆ ಕಪ್ಪು ಮೋಡಲೆಪ್ಪಡು ಆಂಡಲ ಸಹ ಬಲ್ತು ಹೋಗುಂಡು ಇಂದೆರದು ಸ್ವಯಂ ಲೈಟ್ಡ್ ಇತ್ತದೇ ಉಪ್ಪೇರು ಆಂಡ ಬೇತೆಕ್ಲೆಗಾದ ಸಹ ಲೈಟ್ ಹೌಸ್ ಆದು ಉಡ್ಪೇರು ಸ್ಲೋಗನ್ ಸ್ವಪುರುಷಾರ್ಥರು ತೀವ್ರ ಅಪರ ಪಂದಿತ್ತಂಡ ತಮ್ಮ ಪ್ರಕಂಪನೊಡ್ದು ಬೇತೆಕ್ಲ ಮಾಯೆ ಸಹಜವಾದ ಬಲ್ತು ಪೋಪುಂಡು ಅಚ್ಚ ಓಂ ಶಾಂತಿ.